ಹಾಯ್ ವೆಲ್ಕಮ್ ಬ್ಯಾಕ್ ಮೈ ಯೂಟ್ಯೂಬ್ ಚಾನಲ್ ಎಂಕುಲು ಇನಿ ಉಡುಪಿಗೆ ಪೋದು ಶಾಪಿಂಗ್ ಪೂರ ಮಲ್ತು ಬರ್ತೀನಿ ದಾದಾಪುರ ದೆತ್ತೊಂದ ಪನ್ ತೋಪವ ವೀಡಿಯೋಸ್ ಮಲ್ಪರೆಗೆ ಆತಿಜಿ ಬೊಕ್ಕ ಏನಪುರ ಗೆತ್ತೊಂದ ಪನ್ ತೋಪವ ಅವಿರ್ ದುಂಬು ಫ್ರೈಕ್ ಕಲಪರೆಗುಂಡು ಮೀನ್ಗೆ ತಂದೇರು ಪಪ್ಪ ಅಂಚ ಫ್ರೈಕ್ ಕಲತದು ಮೀದು ಬೊಕ್ಕ ಏನಪುರ ದೆತ್ತೊಂದ ಪನ್ ತೋಪವ ಮಲ ಮಲ ಮೀನ್ಗೆ ತಂದೇರು ಬಂಗುಡೆ ಒಂದು ಏನಾಗುತ್ತಲ್ಲ ಕೊಂಚ ನೀರು ಪಾಡ್ತಿದ್ದು ಎಕ್ಕಡು ಮಲ್ತು ದೀತೇರು ಇಂಕುಲು ಒಂಜಿ ಕಾಂಡ ಏರ್ ಬುದ್ಧಿವಂತೆ ಡೀ ಫ್ರಿಜ್ಜರ್ ದೀತೀನಿ ಮೀನು ಒಂಚೂರು ಗೆಪ್ಪುಲೆ ದೊಡ್ಡ ಚೂರು ಯಾವ ಕಲಪರೆ ಕಲತ್ತದು ದೀಪ ಬೊಕ್ಕ ಫ್ರೈ ಮಾಡ್ತು ಮುಂಚೆ ಮೀದಾಯಿ ಬೊಕ್ಕ ಬೊಕ್ಕ ಉನಸ್ಸು ಕುಲ್ನಾಗ ಫ್ರೈ ಮಾಡ್ತಾನೆ ನಾನು ಐಸ್ ಕಟ್ಟುದು ನೆಕ್ಕಿತ ನೀರೇ ಪಾಡು ಎಡೆ ಮಲ್ದೆ ಮಾತ್ರ ಅಯ್ಯೋ ಗಟ್ಟಿ ಕಟ್ಟು ಬರ್ತದೆ ಮೀನು ಅವು ಟೇಸ್ಟ್ ಬೋಪುಂಡಿ ಅಂಚ ಗಟ್ಟಿ ಅಂತದ ದೊಡ್ಡ ನೀರು ಪಾಡು ಇದಕ್ಕೆ ಏನಿತ ಉಣ್ಣೇನು ಮುಟ್ಟುದು ಆ ಪೂರ ಡೀಪ್ ಫ್ರಿಜ್ಜರ್ ಅಡೆ ದೀಪು ನಗುಲು ನೀಂದ ಒತ್ತನೆ ಸ್ಟಿಕ್ ರಪ್ಪ ಕಲಪ್ಪ ದಿನ ಏನಾಗ್ತಂದಿನ ಕಾಂಡೆ ಮಲ್ದಿನ ಮೀನು ಅಯ್ಯೋ ಡೀಪ್ ಫ್ರಿಜ್ಜರ್ ದಿದ್ದಿತ್ತೆ ಅನ್ಸತ್ತೆ ಚೂರು ನೀರು ಪಾಡ್ದಿದ್ದಿತ್ತೆ ಕಟ್ ಮಾಡ್ತೀನಿ ಎಂಚನದ ಆಜಿ ಏರಲ್ಲ ಹಾಂ ಆಜಿದನ ಪನ ಪೀಸ್ ಮಾಡ್ಕೊಡಪ್ಪ ನಾನು ಅದಾ ಪೀಸ್ ಮಾಡ್ಕೊಡತ್ತ ಫ್ರೈಕ್ ಕಬಾಬ್ದ ಪುಡಿ ಯೂಸ್ ಮಾಡ್ತಂದಿಲ್ಲ ಒಂದು ಪ್ಯಾಕೆಟ್ಗೆ ತಂದ ರೆಡಿ ಆಗುತ್ತಾ ಮೀನು ಒಂಚೂರು ಮಲ ಮಲ್ಲ ಮೀನು ಅಂಚ ಅದು ರೆಡಿ ಯಾವ ಗೊತ್ತಿದ್ವಿ ಹೈಕ್ ಒಂಚೂರು ಖಾರದ ಪುಡಿ ಬಂದು ಯಾಜಿದ ಎತ್ತಿ ಬಾಡ್ತಾ ಮಂಜೂಲ್ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಒಂಚೂರು ಬಾರ್ಗತ್ತ ಖಾರ ಹುಳಿ ನೆನೆದ್ದಿತ್ತಿನ ಅಂತೆ ಅಂತ ಬಂದೆ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಇತ್ತು ಪಕ್ಕಡೆ ವೇಸ್ಟ್ ಅಂತ ಏ ಪಪ್ಪನ ಕಿಲ ಕಂದಿತ್ತು ತೆತ್ತಿ ಬಾಡ್ಕ ಒಂದು ತೆತ್ತಿ ಯಾವ ತೂಕದ ಮೀನು ಕಲತ್ತಿದ್ದೀಯೇ ಮಸಾಲ ಫ್ರೈ ಮಲ್ಪಬೇಕು ಬೊಕ್ಕ ಮಲ್ಪಗೈತೆ ಫ್ರಿಜ್ ತೀದು ಬಿಡ್ಪೆ ಇತ್ತೆ ಫ್ರೆಶ್ ಆದ ಬರ್ತೀನಿ ಮೀದು ನನ್ನ ಫ್ರೈ ಮಲ್ಪುಗ ರವೆ ಫ್ರೈ ಮಾಡ್ತೀನಿ ರವನ್ ಪೂರ ಪಡ್ದಿಕ್ಕ ಕರೆಕ್ಟ್ ಗೊತ್ತಾಗ
ನಿಕ್ಕೇನಾ ಮಂಡೇನಾ ಬಿಲ್ಲ ಇಲ್ಲ ತಿಂಗಳ ಇದ್ದು ಕೊಡುತ್ತೆ ತಿಂಗಳ ಹಾಂ ಉಂಡೆ ಉಂಡ ತಿಂಗಳು ಕನ್ನಡ ಬಂತಿಲ್ಲ ಅಂಚು ವೀಡಿಯೋ ಅಂತ ಏನಂಚನೆ ಇದು ಬಂತು ರೆಡ್ ಬೋರ್ಡ್ ಪೂರ ಏತ್ ಫ್ರೈ ಇರಗೇತ್ ನಾಲಿಜ್ಜಿ ರಡ್ಡ್ ಇದಿನ ಒಂಜಿ ರಡ್ಡ್ ಇದಿನ ಒಂಜಿ ದಿನೇಶ್ ಅಮ್ಗೆ ರೆಡ್ಡ ರೆಡ್ಡ ಮಂಡೇನ ಬೀಲನ ಮಂಡೇನ ಬೀಲನ ಐನ್ ಕಲತ್ತದ ಒರೆಯರಿಗೆ ಎತ್ತಿತ್ತು ಪೀಸ್ ಮಲ್ದೆ ಊರ ಮಲ್ತು ಒಂದು ಫೋಟೋಲಿ ಗ್ಯಾಸ್ ಗೋವೆಣ್ಣೆಗೆ ಗಂಗಾರುತ್ತಿಲ್ಲ ಕುಡಿಯ ಕೆಲವನ್ನೇ ಕಲಿಕೆ ದೀಪ ಗ್ಯಾಸ್ ಆನ್ ಎಪ್ಪುಂಡ ಬಂದನು ನೈಟ್ ಬಂದನು ದಾದ ಸ್ಮೆಲ್ ಬರ್ಪುನ್ ತೂಪುನ್ ಗ್ಯಾಸ್ ಇರೋರು ಆನ್ ಮಂತ್ ಬಂದ ಮುಂದೇನ ತುಡ ಹಾಕೊಂಡು ಅವು ಆಯ್ತಲ್ಲ ಉಂದುಲ ಅವರ ಮೆಂದ ಪರೆ ಉಂದುಲ ಹಾಕೊಂಡು ಪೂರ ಮೆಂದ ಪರೆ ಯಾವ ಒಂದುಂಡು ಊರಲ್ಲ ಮಲ್ಪುಗ ಬಂದು ಲಿಂಬು ಕಟ್ ಮಲ್ತೆ ಅವೇ ನವೇನು ಪಲ್ಯ ಅಲ್ಲ ಹಾಯ್ ಉನ್ನ ಸಾಂಡೆಕನ ಇದೆ ದಾರಪುರ ಶಾಪಿಂಗ್ ಮಲ್ದ ಬಂತೋಪವ ಫಸ್ಟ್ ಒಂದು ಇಂಚ ಲೋಕಲ್ ಶಾಪ್ನಾಗೆ ತಗೊಂಡು ಒಂದು ಟಾಪ್ ತಂದೆ ರೇಟ್ ಮಾಡಲ್ಲ ಟಾಪು ಒಂದು ಸೈಡ್ ಇಂಚ ಕಟ್ಟನ ಒಂದು ಸೈಡ್ ಇಡ್ತು ನೆಕ್ 200 ರುಪೀಸ್ ಏನ ವಾಯ್ಸ್ಗೆ ಅಂತ ಕೂಡ ಒಂದು 200 ರೂಪಾಯಿ ಒಂಜಿ ಟಾಪಿಗೂ ಆಯ್ತು ಪಕ್ಕ ಆಯ್ತು ಒಟ್ಟು ಒಂಜಿ ಪ್ಯಾಂಟ್ ತೆಗೆದು ಪ್ಯಾಂಟಿನ ವೈಟ್ದ ಆ್ಯಂಕಲ್ ಅಂತ ನೆಕ್ಲ 200 ರೂಪಾಯಿ ಪಕ್ಕ ಸಿಟಿ ಸೆಂಟರ್ ಈಸಿ ಬೈಡಿಗೆ ತಂದಿನ ಐಟು ದಾದಪುರಗೆ ತಂದ ಒಂದೊಂಜಿ ಲಾಂಗ್ ಟಾಪು ಫುಲ್ ಲಾಂಗ್ ನೆಕ್ 899 ಅಯ್ಯೋ ಉಲ್ಟಾ ಹೋಗಿ 899 ఒక ಡಿಸ್ಕೌಂಟ್ ಆಗ್ತದೆ ಮತ್ತೆ 40% ಡಿಸ್ಕೌಂಟ್ ಇರ್ತದೆ ಒಂಜಿಗೆ ತಂಡ 30%, ఒక ರೆಡ್ಡಿಗೆ ತಂಡ 40% ಇರ್ತದೆ ಸಪ್ರೇಟ್ ಪಕ್ಕ ಪಕ್ಕ ಒಂದು ಟಾಪ್ಸ್ ಒಂದು 399 ಒಂಚೈಕ್ ಕೊಂಚಿ ಇಂಚಿನ ರಟ್ಟಿಗೆ ತಂದೆ ಹೆಂಗೆ ಕೊಂಚಿ ಬೊಕ್ಕ ಒಂದಿನ ಮೆಲ್ಲಿ ಕೊಂಚಿ ರಟ್ಟು ಅಲ್ಲಿಗೆ ಬೊಕ್ಕ ಟೀ ಶರ್ಟ್ ಒಂದು 699 ಒಂದು ರೆಡ್ ಸೇಮ್ ಕಲರ್ ಸೈಜ್ ಡಿಫ್ರೆನ್ಸ್ ಒಂದು ಒಂದೊಂದು ಇದಕ್ಕೆ ತಗೊಂಡ 399 ಉಂಟು ಒಂದೈಕ್ ಒಂದುಲ ಕೂಡ ಒಂದು ಪೂರ ಈಸಿ ಬೈಕ್ ಇರ್ತದೆ ಒಂದು ರಟ್ಟಿ ಲೋಕಲ್ ಶಾಪ್ಟ ಒಂದು ಈಸಿ ಬೈಕಾ ಒಂದು ಹೇಟ್ ಬಿಲ್ ಆಗಿದೆ ಅದನ್ನು ಕೆಂಡ ಶಾಕ್ ಹಾಕೊಂಡು ಸ್ವಲ್ಪ ಚಿಲ್ಲರೆ ಆಗ್ತದೆ ಬಿಲ್
ಸ್ಮೆಲ್ ಬರ್ತದೆ. ಬಾರಣ ಒಂದು ಡಿಮಾರ್ಟ್ ರೆಡ್ ಶರ್ಟ್ ಡಿಮಾರ್ಟಲ್ಲಿ ಕಮ್ಮಿ ಇತ್ತು 200 ರೂಪಾಯಿ ಒಂದು ಎಷ್ಟು ಇಷ್ಟ ಬನ್ನಿ 200 ರೂಪಾಯಿ ಚುಮಲ್ಲ ಅಲ್ಲ ಚುಮಲ್ಲ ಸೈಜ್ ಡಿಮಾರ್ಟ್ ದಾಲಿಗೆ ತಂದಿದ್ದೀನಿ ನಾನು ದಾಲ ಶಾಪಿಂಗ್ ಅಂತ ಇಟ್ಟಿದ್ದೀನಿ ನನಗೆ ಕ್ಲಿಪ್ಪು 39 ರೂಪೀಸ್ದ ಒಂದು ರೆಡ್ ಶರ್ಟ್ ಒಂದು ಶೂಸು ಒಂದು ರೆಡ್ ಪಾಪ್ಕಾರ್ನ್ ಒಂದು ಕಡಲೆ ಒಂದು ರೆಡ್ ಶೀಟ್ ಮಾಸ್ಕ್ ರೆಡ್ ಬೈ 1 get ಇದೆ ಒಂದೊಂದು ಫೇಸ್ ವಾಶ್ ಪುಟ್ಟಗಲ್ಲು ಅದು ಒಂದು ಸಾಕ ಮುಂದೆ ಶಾಪಿಂಗ್ ಮಾಡಿದ ಈತೆ ಶಾಪಿಂಗ್ ಮಾಡಿದ್ದೀನಿ ಒಂದು ಈ ಟೈಟಿಂಗ್ ಮಸ್ತ್ ಇಷ್ಟ ಆಗ್ತಿದ್ದೀನಿ ಮಸ್ತ್ ಇಷ್ಟ ಲಾಂಗ್ ಟಾಪ್ ನೆಕ್ಸ್ಟ್ ಪಾಡಿ ನಾನು ತೋಪವೇನು ಚಾಪ್ ಅಂತಂದ್ರೆ ಮೀನ್ದೆಲ್ಲ ಒಂದು ಹಂಚಿಕೆ ತಂದೆ ಮೀನ್ದೆಲ್ಲ ಮೀಶೋದ ಒಂದು ಆರ್ಡರ್ ಮಾಡಿ ಜಾಕೆಟ್ ಈ ಶಾಪಿಂಗ್ ವಿಡಿಯೋಸ್ ಮಲ್ಪರೆಗೆ ಹಾಕಿದ್ವಿ ಅಲ್ಲಿ ಡಿಮಾರ್ಟ್ ವಿಡಿಯೋಸ್ ಮಲ್ಪೆ ವಿಡಿಯೋ ದೆಪ್ಪರೆ ಬಲ್ಲಿ ನೆರಿ ಹೊಕ್ಕಡಿ ಮರಿಯದಿ ಓಣಿ ಅಲ್ಲಿ ತಲೆಜಿದ್ದೆ ನನ್ನ ಚೊಪ್ಪುನು ಉನ ಸಾಣಿದ್ದೆ ನನ್ನ ಚೊಪ್ಪುನು ಡ್ಯೂಟಿ ಇಲ್ಲ ಬೆಲ್ಲಣ್ಣು ಚಪ್ಪು ಚೊಪ್ಪುನು ಸಂಡೆಂಚು ಫೋನ್ ಇಂದೆ ಕನಕಿ ಶಾಪಿಂಗ್ ಇಪ್ಪಡೆ ನಿನ್ನೆ ಇಷ್ಟ ನಿಕ್ ಕಲರ್ ಓಕೆ ಅನ್ಸ ಕೇತ ಬೇತೆ ಕಲರ್ಸ್ ತೂಲ ಆಯ್ತು ಒಂದು ಕಲರ್ ಆಯ್ತು ಅವು ಫ್ಯಾಷನ್ ಅತ್ತೆ ಎತ್ತೆ ಅಂಚಿನಾನೆ ಪಾಡು ತೂಲ ನಿಕ್ಕು ಆ ಬೇತೆ ತೂಪಾಡ ತೂಲ వాళ్ళు స్టైల్ పూజ యాన ఎక్కి అವೆಂತೂ ತೆಗಿತು వీటిస్ సక్కదుండు వచ్చి చెప్పు నా పీస్ ఇప్పడ ట్రై మల్పు ಜೀನ್ಸ್ ಎಂತೂ ಪಡ ಇದ್ದದ ಬೇತೆ ಓನ್ ಪತ್ತೊಂದು ಟ್ರೈ ಮಾಡಿ ಹಾಯ್ ಗುಡ್ ಮಾರ್ನಿಂಗ್ ಕಾಡೆ ವೀಡಿಯೋ ಏನು ಮಲ್ಪರೆಗೆ ಆತಿಜಿ ಒಂಚೂರು ಲೇಟ್ ಆಂಡ್ ಜೊಪ್ಪುನಾಗ ಲೇಟ್ ಆದಿತ್ತು ನಂಚ ವೀಡಿಯೋ ಏನು ಮಲ್ಪರೆಗೆ ಆಜಿ ಅಂಚ ಇನಿ ವೀಡಿಯೋ ಏನು ಮಲ್ತಂದುಲೆ ಎನ್ನ ಇನ್ನಿತ ವೀಡಿಯೋ ನಿಗಳಿಗೆ ಇಷ್ಟ ಆದಿತ್ತು ನಾ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ఒక ಮಸ್ತ್ ಕಮೆಂಟ್ಸ್ಲ ಮಲ್ಪಲೆ ಥ್ಯಾಂಕ್ ಯು